ತೂಯರ ಬೈದ ಓ ಮೂವಿ ವರ್ಲ್ಡ್ ಫೇಮಸ್ ಆತನು. ಈತ ಆಸೆಡ್ ಮೂವಿ ತೂಯರ ಬತ್ತೀನಿ, ಬೇರೆ ಟಿಕೆಟ್ ಇಜ್ಜಿಗೆ. ಟಿಕೆಟ್ ದಾದ ಮಂತರ ಬಾಯಿ, ಬಾರಿ ಶೋಕ್ ಆತಂದು ರಿಷಬ್ ಶೆಟ್ರೆ. ನಮಸ್ಕಾರ, welcome back to Dichu blog. ಎಂಚರಲ್ ಪುರಕುಲ ಎಂಕ್ಲೀನಿ ಎಂಕ್ಲೀನಿ ದುಬೈಡುಲ ದುಬೈಡ್ ದುಬೈಡ್ ಎಂಚ ಒಂದೊಂದೆಲ್ಲ ಎಂಕಲ್ ಮೂವಿ ತೂಯರ ಬೈದ. ಓ ಮೂವಿ ವರ್ಲ್ಡ್ ಫೇಮಸ್ ಆತನು. ಆ ಮೂವಿ ತೂಯರ ಬೈದ, ಒನ್ ಆ್ಯಂಡ್ ಓನ್ಲಿ ಕಾಂತಾರ. ಕಾಂತಾರ ಮೂವಿ ತೂಯರ ಬೈದ. ರಿಷಬ್ ಶೆಟ್ಟರ್ನ ಡೈರೆಕ್ಷನ್, ಆ್ಯಕ್ಟಿಂಗ್ ಮತ್ತು ಮೂವಿ ತೂಯರ ಬೈದ. ಜನಕ್ಲು ಎಂಕ್ಲ ಹೌಸ್ ಫುಲ್ ಆತನು ಡ್ರ್ಯಾಗನ್ ಮಾರ್ಟ್ ಅಂಚ. ಎಂಕ್ಲ ಒಟ್ಟಿಗೆ ಉಲ್ಲೇರು ಎಂಕ್ಲ ದನಿಕುಲು ಅನೇ. ಎಂಚೆಲ್ಲರು? ಸೌಖ್ಯ. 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 ಪಿಕ್ಚರ್ ಬೈದ. ಬಾರಿ ಪುದರ್ ಮಂತೊಂದುಂಡು. ಪುದರ್ ಮಂತೊಂದುಂಡು. ಖಾಲಿ ಒಂಜಿ ದಿನ ರಿಲೀಸ್ ಆತ. ಎಂಕಲ್ಲ ಬೈದ. ಎಸ್, ದುಬೈಡ್ಲ ಇಂಕ್ಲಿನ್ ಸಪೋರ್ಟ್ ಉಂಡು. ತುಳುವೇರ್ನ ಹೌಸ್ಫುಲ್ ಒಂದು ಪಂಡೇರು. ಬೊಕ್ಕ ತೂಕ, ನಮ್ಮ ಜವನ ತಿಕ್ಕಣ ಪಾತೆರ್ ಬಾಗ. ತಿಕ್ವೆರ್ ತಿಕ್ವೆರ್, ಮಸ್ತ್ ಉಂಡು. ಟಿಕೆಟ್ ಫುಲ್ ಆತಂಡ್, ಸೀಟ್ ಫುಲ್. ಇಜನ ಎಂಕ್ಲೆ ರಿವ್ಯೂ ಕೊರ್ಪೆಡ್ದ ಇತ್ತ ಪೋಯಿ. ಟಿಕೆಟ್ ದಕ್ಕದು ಬುಡಿಯಾ? ಟಿಕೆಟ್ ದಕ್ಕದು ಬಂಡಿಗೆ. ಟಿಕೆಟ್ ಕೊಡ ಮೂರು. ಟಿಕೆಟ್ ಬುಡುವಾರ ತುಲೆ ಬುಡ್ಜಿಡ. ಬಿಡುವೆ ಬಿಡುವೆ ಬಿಡುವೆ. ನಮ್ಮ ನಮ್ಮ ಊರ್ದು ನಮ್ಮ ನೀರ್ದ. ಟಿಕೆಟ್ ಒಲ್ಲ. ಪೋಯ್. ಟಿಕೆಟ್ ಟಿಕೆಟ್ ದಕ್ಕದು ಬೋಡು. ಈತ ಆಸೆಡ್ ಮೂವಿ ತೂಯರ ಬತ್ತೀನಿ, ಬೇರೆ ಟಿಕೆಟ್ ಇಜ್ಜಿಗೆ. ಟಿಕೆಟ್ ದಾದ ಮಂತರ ಬಾಯಿ, ಕಾಂತಾರ ವೈಪೇದ. ಟಿಕೆಟ್ ಇಜ್ಜಿ ಅಲ್ಲಿ ಇಜ್ಜಿ. ವಾಶ್ರೂಮ್ ಬೋದಾರ್ತ. ಫೈನಲಿ ಟಿಕೆಟ್ ತಿಕ್ಕಣಿಗೆ. ಟಿಕೆಟ್ ವಾಶ್ರೂಮ್ ಬುಡ್ದಿತ್ತಂಡು. ಅಂಚೆ ಒಂಜಿ ಆತ್ಲ ಎಕ್ಸೈಟೆಡ್ ಅದೇ ಪೋಡಿಗೇಟ. ಬುಡ್ಜಿನ ಪಿದೆ. ಬೋಕ ಬೊಕ್ಕ ನಮ್ಮ ಕಂಟೆಲ್ಲ ಬೋವು ಕಾಂತಾರ ಎಂಟ್ರಿ ಅಕ್ಕ. ಜನ ಏತು ಬೈದರು ತೂಕ. ಎಂಚ ಟಿಕೆಟ್ ಇದ್ದಂದೆ ಉಲೆ ಹೊಡಿಯರತ್ತೆ. ಬಿಡ್ತೇರಿತ್ತ ಗೊತ್ತಿಜಿ. ಕೆ ಬದ್ಲು ಕೇಳನವಿನ ನೆನಪಿದೆ ಮಾಡುವರ ಅಂದಕ್ವರ ತೋರ್ತು ದಕ್ಕ ಇವನ್ ಕಳ್ಳ ಅಂದು. ಇನ್ಫ್ಲೂಯೆನ್ಸ್ ಮಂಪುಗ ರಿಷಬ್ ಶೆಟ್ಟಿಗೆ ಪಾತ್ರಕ್ಕೆ. ಪಾತ್ರೆ ಅಂದಿತ್ತೆ ಪೋಡಿದು ಪೋಡಿದು ಕುಲ್ತಾನು. ಬಟ್ ತಿಕ್ಕಣ ಒಂಜಿ ಟಿಕೆಟ್, ಒಂದು ಪೀಸ್ ತಿಕ್ಕಣ ಆಯ್ತು. ಹೋಯ್ತು ಟಿಕೆಟ್ ಅತ್ತ ಬಿಲ್ ಬಿಲ್ ರಿಸಿಪ್ಟ್. ಹಾಂ, ಬಿಲ್ಲದ ರಿಸಿಪ್ಟ್ ನೈಟ್ ಉಂಡು ಎನ್ಮ ಟಿಕೆಟ್ ಉಂದು. ಸೊ ಅಂಚ ಒಂಜಿ ಪ್ರೂಫ್ ಬಂದ್ಪುಂಡು ನಿಕುಲು ಅರ್ಧ. ಚಂದ ಇಂಕ ಮಲ್ವ ದನಿಕ್ ಗಡ್ಡ. ಈತು ಟಿಕೆಟ್ ಉಪ್ಪುನ ಒಂಜಿ ಮಿಸ್. ಮಿಸ್ ಗುಂಪಿನಲ್ಲಿ ಗೋವಿಂದ ಬಂದು ಸ್ಟಾರ್ಟ್ ಆಪುಂಡು. ರೆಡಿ ಅದೇ ಸ್ಟಾರ್ಟ್ ಆಗ. ತೂಕ ಬೇರೆ ಟಿಕೆಟ್ ಇದ್ದಂದೆ. ಪಿಕ್ಚರ್ ಲೇಟ್ ಆಯ್ತು. ಲೇಟ್ ಆಯ್ನಿಗೆ. ಬೊಕ್ಕ ಸಬ್ಸ್ಕ್ರೈಬರ್ ನಕ್ಲು ಮತ್ತೆ ಬೈದೇರು ನಮ್ಮ ಪಿರಡ್ ಉಲ್ಲೆ. ಬೊಕ್ಕಕ್ಲೆ ಪಾತೆರ್ ಬಾಗ. ಪಾತ್ರೆ ರಿವ್ಯೂ ಜೊತೆ ರಿವ್ಯೂ. ಪಾತೆರ್ನ ಪಾತೆರ್ ಬಾಗ. ರಿವ್ಯೂ ಕೆ ನೋಡುತ್ತ. ಈಗ ಅವಯಾನ ರಪ್ಪ ಬಲ್ತುನ್ ಪೋಡಲಿ. ಹಾಂ, ಫಸ್ಟ್ ಇಯರ್ ಸ್ವಲ್ಪ ಸ್ವಲ್ಪ ಒಂಚೂರು ಇದು ಮಲ್ಲದಾಗ ಪಿದೆ ತಿಕ್ಕರು ಮುಲ್ಪ ಜಾಲ ಅಂಚ ಬೈಗ ಬಲಿಪೆರೆ. ಅಂಚ ಅನ್ಪಾರ. ಪೂರ ರಿವ್ಯೂ ಎಡ್ಡೆಡ್ ಜೊತೆನು. ಹಾಂ. ನನ್ನ ಪಿಕ್ಚರ್ ಆತ ಹೈಪ್ ತಿಕ್ಕುದು. ಆಯ್ತು, ಎಕ್ಸ್ಪೆಕ್ಟೇಷನ್ ಮಸ್ತ್ ಉಂಡು ಎಂಕ್ಲೆಗ್. ಮಸ್ತ್ ಜನ ರಿವ್ಯೂ ಪಣ್ಣಕ್ಲು ಕೇಂಡ ಪೂರ ಎಡ್ಡೆಡ್ ಪನ್ಪೇರು. ನಮ ತೂದು ನಮ ಬಂಡಿನ ನಮಕ್ ರಿವ್ಯೂ. ಸೊ ಬಾಕಿದಾಕ್ಲು ಬಂಡ. ಅಕ್ಲನ ಪಂಡ ಅಕ್ಲೆಗ್ ರಿವ್ಯೂ. ಅಕ್ಲೆ ರಿವ್ಯೂ. ಸೊ ನಮಕ್ ಎಂಚ ತೂದು ನಮ ಪನ್ಕ. ಎಸ್. ಸೊ ಎಕ್ಸ್ಪೆಕ್ಟೇಷನ್ ಹೈ ಉಂಡು. ಎಸ್. Let's watch and wait. Watch and wait. Come on, ಗಂಟೆ ಎನ್ಮನ ಅಲ್ಪ ಉಂಟು. ದಾಯಿ ಸ್ಟಾರ್ಟ್ ಮನ್ಪುಜಿ. ಅದನ್ನ ಗಳಿಗೆ ಸರಿ. ಏನೋ ಗಳಿಗೆ ಗಳಿಗೆ ಗಾತಂದ್ರೆ. ತಾಂತ್ರಿಕ ದೋಷವಿದೆ. ತಂತ್ರಿಕ. ಶಾನು ಎಂತ ನಗಡುದ ನೀನು? ಗಳಿಗೆ ಕರೆಕ್ಟ್ ಬೈಜಿ. ಲಾಸ್ಟ್ ಬಸ್ 11 ಗಂಟೆ ಬಸ್ ತಿಕ್ಕಿಜಿ. ಅಂದು ಇಲ್ಲಡೆ ಜೋಬು. ಇಲ್ಲಡೆ ಮಂಜನಡಿ ಬಸ್. ತಕೊಡ್ ಬೇರೆ. ತಕೊಂಡು ಬೇರೆ. ಹಾಂ, ಬರ್ತೀರಿ ಬರ್ತೀರಿ. ಬರ್ತೀರಿ ಬರ್ತೀರಿ. ಅಲ್ಲಿ ಸೀಟ್ ಫುಲ್ ಅವಡಿಗೆ ಅಂಚೆ ಮುಟ್ಟ ಬಸ್ ಡ್ರೈವರ್ ಪಿದಾಡುಜಿ, ಕಂಡಕ್ಟರ್ ರೈಟ್ ಕೊರ್ಪುಜಿ. ಅಂಚೆನೆ. ಅಂದು ತತಲ ನಾಲ್ ಎರಡು ಮೂರು ಸೀಟ್ ಬಾಕಿ ಉಂಟು. ಮುಗಿಬೇಕನೆ ಬಸ್ ರೈಟ್ ಕೊರ್ಪು. ಆಲ್ಮೋಸ್ಟ್ ಸೀಟ್ ಫುಲ್ ಆತಂತು ಅಲ್ಲಿ. ಪಿರಾಡ್ಲಲ್ಲಿ ತುಲೆ ನಮ್ಮ ದಾಲ್ ಎತ್ತನಲ್ಲ ಪಿರಾ. Wait and watch. Top ನಾನು ಅದಕ್ಕೆ ಆಪುಡೆ ಬೊಕ ದಾಲಂ ಪೆರ್ಲ ಇಜ್ಜಿ ನಮಗೆ ಬೇತೆ ಆಪ್ಷನ್ ಇಜ್ಜಿ. ಅಲ್ಲಿ ಎಂಗ್ಲ ಸಬ್ಸ್ಕ್ರೈಬರ್ ನಕ್ಲು ಮತ್ತೆ ಬೈದೇರು ಮೂಲ ಅಲ್ಲಿ ಎಂಕ್ಲ ಫ್ಯಾನ್ಸ್ ಫಾಲೋವರ್ಸ್ ಅಣ್ಣ ನಿನ್ನ ನಮಸ್ಕಾರ. ಪಾಪ್ಕಾರ್ನ್ ಅರ್ಧ ಬಾಸ್ ಚಿನ್ನ ಮೂವಿ ಸ್ಟಾರ್ಟ್ ಆದಿಜಿ. ದಾದಾ ಬಾಯ್ ದಾದಾ ಅವಸ್ಥೆ ಇರ್ನು. ಮೋಸ್ಟ್ಲಿ ಏನೋ ಟಿಕೆಟ್ ದಕ್ಕದು ಹೋಯ್ನ ಕುರ್ಪುಜರ ಅಂತ. ಹೋಲ್ಡ್ ಬಂದಿತ್ತೀರ? ಕ್ಲೇಮ್ ಹೋಲ್ಡ್. ಯಾರು ಬರ್ತಿರಲ್ಲ ಫುಲ್ ಅದೇನು ತೋರ್ಸ್. ಆಯ್ ನಿರ್ದು ಬರ್ತೀನಿ ನಾನು. ರಿಮೋಟ್ ಇಜ್ಜಿ ಬಂದಿಲ್ಲ. ರಿಮೋಟ್ ಬ್ಯಾಟ್ರಿ ಖಾಲಿ ಇರ್ತದೆ. ಅಂಚ ಟಿವಿ ಆನ್ ಉಂಟು ಅವನ. ಬ್ಯಾಟ್ರಿ ನಮ್ಮ ಬಾಯ್ ಇರ್ನ ಬ್ಯಾಟ್ರಿ ಕನಕನ ಅಲ್ಪ ನಮ್ಮ. Keyboard. Keyboard battery ಕನಕ ಹೋಯ್ತಂದುಲ್ಲ ತುಲೆ. ಮತ್ತೆ ಪೆಟ್ಟಿಗೆ ಬರ್ತೀರಿ, ಮತ್ತೆ ರೆಡಿ ಆಗ್ತೀರಿ, ಮತ್ತೆ ಫುಲ್ಲು ಜನಕ್ಕಲು. ನಮ್ಮ ಕಲ್ಕು ಜಮಾ ಆಗುತ್ತೆ ಬೇತೆ ಕ್ಲಾತ್. ಓ ಬ್ಯಾಂಗ್ಳೂರ್ದಾಗ. ಹ್ಞೂ, ತಮಿಳ್ದಾಗ ಕರೆಕ್ಟ್ ಆಗಿತ್ತು. ಸೆಟ್ ಆಗ್ತದೆ, ಫುಲ್ ಹಾಕ್ಲದೆ ಸೈಲೆಂಟ್. ಕುಡ್ಲದಾಕ್ಲದ ಅಂತ ಪಾಪ ದಾಕ್ಲ. Patience ಜಾಸ್ತಿ ಇತ್ತು. ಜಾಸ್ತಿ ಬೊಕ ಪೇಷನ್ ಉಪ್ಪು. ಅದು ಪಾಪತ್ರ ಮಗ ಜೋರು. ಫೈನಲಿ ಬ್ಯಾಟ್ರಿ ತಿಕ್ಕೊಂಡು. ಮಿತ್ತ ಹೇಳುವ ಭೂತಾಯ್ತಾಳ್ರ ಹತ್ರ ರಾಜ ಮಂಡಿಯೂರಿ ಕೇಳ್ತಾನೆ. ರಾಜ, ನಿನ್ನ ಹತ್ರ ಎಲ್ಲ ಉಂಟು. ಆದರೆ ಮಾವನ ಹಾಗೆ ದಾರಿ ತೋರಿಸುವ ಒಂದು ಶಕ್ತಿ, ಅಮ್ಮನ ಹಾಗೆ ತಬ್ಬಿ ಹಿಡಿಯುವ ಪ್ರೀತಿ, ಇದೆರಡು ಸಿಗುವವರೆಗೂ ನಿನಗೆ ನೆಮ್ಮದಿ ಸಿಗುವುದಿಲ್ಲ. ಅದೆಲ್ಲಿ ಸಿಗ್ತದೆ ಭೂತಾಯ್ತಾಳ್ರೆ? ಹುಡುಕು, ಒಬ್ಬನೇ. ಕಾಡು ಕತ್ತಲಾಗಿ ನಾಡು ಬೆಳಕಾಗುವಂತಹ ಹೊತ್ತು ಗೊತ್ತಿನಾರೆ. ನನ್ನ ರಾಜಸ್ಥಾನದಲ್ಲಿ ನಿಂತು ಕೇಳುವಂತಹ ವಾಡಿಕೆ, ಕೇಳುವಂತಹ ಪ್ರಶ್ನೆ ಏನಾದರೂ ಉಳಿದಿದೆಯಾ ಗೊತ್ತಿನಾರೆ? ಪಂಜುರ್ಲಿ. Final close up. ಬಾರಿ ಶೋಕಿತ್ತು ಮೂವಿ ತೂಯ. ಎಂಕ್ಲ ಮಾತೆಲ್ಲ ರಿವ್ಯೂ ಕೇನಡು ಬಂದಿತ್ತು. ಹೈ ಇತ್ತುಂಡು. ರಿವ್ಯೂ ಕೇನಡು ಬಂದಿತ್ತ. ಎಂಕ್ಲೆಗೆ ಅವು ಆ ಒಂಜಿ ಸೀನ್ ತೂದು ಲಾಸ್ಟ್ಗೆ ದಾಲ ಲಕ್ಕರ್ನ ಮನಸ್ಸು ಇತ್ತಿಜ್ಜಿ. ಅಂದ್ರೆ ಎಂಗ್ಲಲ್ಲ ಒಂದು ಅಂತ ಐಟೆ ಇಲ್ಲ. ಐದು ಪಿದೈ ವಾರ. ಇದೇ ವಾರದಲ್ಲಿ. ಮೂವಿ ಮಸ್ತ್ ಆಗಿದೆ. ಬಾರಿ ಶೋಕ್ ಆತಂದು ರಿಷಬ್ ಶೆಟ್ರೆ. ಬಾರಿ ಎಡ್ಡೆ ಮಾಮೂಲು ಮಂತಿದ್ದಾರೆ. ನಮ್ಮ ಊರ್ದ ನಮ್ಮ ನೀರು. ನಮ್ಮ ನೀರ್ದ ಅವರು ಜನ ಬತ್ತಿತ್ತೇರು. ಮಸ್ತ್ ಬತ್ತಿತ್ತೇರು. ವಿಡಿಯೋ ಪಾಡ್ದ. ಹಾ, ಪಾಡಿ. ಹಾ, ಪಾಡ್ದೆ ಪಾಡ್ದೆ. ಬಟ್ ತೂಲೆ ಜನ ಮಸ್ತ್ ಬದಿತ್ತೇರು. ಪೂರ ಊರ್ದಾಕ್ಲೆ ಜಾಸ್ತಿ ಇತ್ತೇರು. ಕನ್ನಡದಾಕ್ಲೆ ಇತ್ತೇರು ಕೆಲವರು. ಅಂದೆ. ಬಟ್ ಊರ್ದಾಕ್ಲೆ ಮಸ್ತ್ ಪ್ರಿಫರ್ ಕೊರೊಂದುಲ್ಲೇರು. ಎಡ್ಡೆ ಉಂಡು ಮೂವಿ. ತೂವಡು ಹೊರ ತೂವಡು. ಹೊರ ತೂಲೆ ಮಾತೆರ್ಲ. ಮಾತೆರ್ಲ ತೂಲೆ. ದುಬೈ ಈತ್ ಜನ ಬತ್ತು ಬತ್ತನೆ ಬತ್ ಬೈದೇರು ಅಪ್ಪಂಡ ಊರ್ಡೇದು ಬತ್ತು ಲೆಕ್ಕ ಮನ್ಪಡ ಹಾಪುಂಡು. ನಮ್ಮ ಊರ್ದ ತಂಚ ನಮ್ಮ ತೂವಡೆ. ತೂವಡ ಹಾಪುಂಡು. ಮೂವಿ ತೂಪುಲಕೊಂಡು ಸೆಕೆಂಡ್ ಪಾತ್ರ ಹೆಚ್ಚೆ. See you. See you, bye bye. Next ಒಂಜಿ ದಾದ ಫಿಲ್ಮ್ ಬರ್ಪಣ ತೂಕ ಪಾತೊಂದು ಉಪ್ಪುವ. ಇಂಚಿನ ಕೂಡ ಬರೋಡು. ಬರೋಂದು. ಕರ್ನಾಟಕ ಫಿಲ್ಮ್ ಇಂಡಸ್ಟ್ರಿ ಬರೋಡು. ಬರೋಣ. Okay, bye bye. Bye bye.